Hi guys, welcome back to my YouTube channel. ಮಾತ ಇಂಚಲ್ಲರ್ ಬೊಕ ಚಾಪುರ ಪರ್ದಾಂಡ ಯಾಂತ ಕಾಲೇಜ್ ಇತ್ತೀನಿ ನೀ ಕಾಲೇಜ್ ಪೋದು ಚಾಪುರ ಪರ್ದು ಪೊಕು ಪಿರವುಕುಲು ಒಂದ ಇತ್ತೆ ಮಸ್ತ್ ಸೆಕೆ ಅಂಚ ಅದು ಉಲೈಕುಲು ರಾಪುಜಿ ಅಂಚ ಪಿರವುಡು ಎಡ್ಡೆ ಗಾಳಿ ಉಂಟು ಮರರ ಅದಂಚದ ಅಚ್ಚುದುಲೆ ಪಿರವುಡು ಗುಬ್ಬಿಂದು ಬೊಕ ನಿಕಲ ಪುರ ಚಾಂಡ ಬೊಕ ದಾದ ಪಂಡ ಇನಿ ಮಸ್ತ್ ಬೇಜಾರಂಡ ದಾದ ಪಂಡ ಹೆಂಗ್ ಗೊತ್ತಿಜ್ಜಾನಿ ನಾನು ಕಾಲೇಜ್ ಪೋದಿತ್ತೆ ಬಯ್ಯವತ್ತು ಗೊತ್ತಾಯಿನಿ ಎಂಕಲ ರಡ್ಡ್ ಚನಿಲ್ ಇತ್ತು ಅವು ಸೈತುಂಡು ಅವು ಎಂಚ ಸೈತುಂಡು ದಾದಂದು ಗೊತ್ತಿಜ್ಜಿ ನಮಕ್ ರಡ್ಡ್ಲ ಸೈತುಂಡು ಮಸ್ತ್ ಬೇಜಾರಂಡು ಕೇಂದು ಕಾಂಡ್ರೆ ಮೇಕಲ್ ತಿಂಡ್ರದಿಯರ ಪೋನಾಗ ಅವು ಸೈತಿತ್ತು ಅಂತ ಮಾತೆರೆಲ್ಲ ಬೇಜಾರಂಡು ಎಂಕಂದು ಮಸ್ತ್ ಬೇಜಾರ ಪಾಪ ಮಸ್ತ್ ಗೊಬ್ಬನ್ ತೈನಾತಿಗಿತ್ತ ಬುಲ್ತಂದು ಪೂರ ಎಡ್ಡೆ ಕೇನೊಂದು ಪೂರ ತಿಂಡ್ರೆ ಬೇಜಾರಂಡು ಎಂಕ್ ಎಂಕ್ ವಿಷಯ ಬಯ್ಯರೆ ಗೊತ್ತಾಯಿನೆ ಅಂಚೆನೆಕೆ ಒಂಜೆಲ್ಲಕ್ಕೆ ರೋಮ ತಿಜ್ಜಾಂಡು ಇತ್ತ ರೋಮ ಪೂರ ಬತ್ತದ ಮಸ್ತ್ ಹುಷಾರಾದಿತ್ತು ನೆಡ್ಡು ಗೊಬ್ಬೊಂದಿತ್ತು ನಾನು ಕೋಡೆಲ್ಲ ತುದಿತ್ತೆ ಒಂದು ಬೊಬ್ಬೆ ಮಾಡಂತ ನಮ್ಮಟ ತಿಂಡ್ರೆ ಪೂರ ಕೇನು ಉಂಟು ಅವಿನ ತಣ್ಣತಿಗೆ ದಾದಾನಂದಿಜ್ಜಿ ದಾಳ ತಾಗದ್ಲಿ ಜನ ಹುಷಾರಿ ಜನ ಆತ ಹುಷಾರಿತ್ತುಂಡು ಎಂಚ ದಾನ ಸೈತಿನ ನಮಗೆ ಗೊತ್ತಿಜ್ಜಿ ದಾದಂದ ಪಾಪ ಮಸ್ತ್ ಬೇಜಾರ ಒಂದುಂಡು ಯಾಪ ಎಡ್ಡೆ ಅಂತೀನಿ ಆಪಲ್ ತೂ ಅಂತ ನಾನು ರಡ್ಡೇ ಪುಣೆ ಪಾಪ ಬರೀ ನಿಕ್ಲೆ ಒಂಜಿ ತೋಚ್ಪಾವೆ ನಮ್ಮ ಇಲ್ಲ ಗೊಂಜಿ ನಾನೊಂಜಿ ಗೆಸ್ಟ್ ಬೈದು ನಾನು ರಡ್ಡು ಜನ ಬೈದಿರಿಯಾ ನಿಕ್ಲೇನ್ ವರೆ ಆಪಲ್ ನಿಕ್ಲಡ್ ಗೆಸ್ಟೇ ಬರೋದು ದಾದ ಬಂದು ನಿಕ್ಲೆ ಪಂಟೆ ತುಲೆ ಮೂಲ್ ತುಲೆ ಒಂದು ಕಾರ್ಡ್ ಗೋರಿ ನೆಕ್ಕ ನಾನೊಂಜಿ ಬುದ್ಧರೆ ಎಂಕ ದಾದ ಅಂದ್ ಗೊತ್ತಿಜ್ಜಿ ನಿಕ್ಲೆ ಗೊತ್ತಿದ್ರೆ ಕಮೆಂಟ್ ಮನ್ಪುಲೆ ತುಲೆ ಮುಲ್ಪಂಡು ಜಾನ್ ಬುಕ್ಕ ಪೊಣ್ಣು ತೋಂದು ಜೋರನು ಮಸ್ತ್ ಕೈ ತೋಚ್ಪಾವೆ ಅಂಚೆನೆಂದು ಪಿದೆ ಬಂಡರ ಆಪುಂಡು ತುಲೆ ಒಂದು ಮುರಣಿ ಒಲ್ಪರ್ದು ನಮ್ಮ ಸತ್ಕ ಬೋತ ಮಾರ್ಕೆಟ್ಗೆ ಅಪ್ಪ ಕಂತೇನೆ ಅಮ್ಮನಕಲ್ ಬಣ್ಣಾಗ ಲೇ ಅವ ಅಂಚಿಂಚಿ ತೋಂದುಂಟು ಇಂಚಿ ಬಣ್ಣಾಗ ಅಂಚಿ ತುಪ್ಪುಂಡು ತುಕ ಹೇಳ್ತೀನಿ ಕಾಡ್ಕೋರಿನ ಅಂಚೆ ಮಲ್ಲ ಪೂಜಿ ಮಸ್ತ್ ಆತೆ ಎಲ್ಯ ಅವನನ್ನ ತೆತ್ತಿ ದೀಪುಂಡಿಗೆ I ತೆತ್ತಿ ತೇಲ್ಯ ಅಂತ ತೂದಿತ್ತೆ ಐತಲ ಕಾಣೆ ಉಂಡು ಬುಕದಾದ ಪಂಡವೇನು ಮಸ್ತ್ ಅಲ್ಪ ಸುರತ್ ಕಲ್ತು ಅಲ್ಪ ತುಯ್ಯ ನಮ್ಮ ನಮ್ಮ ಅಂಗಡಿ ಹಿಡ್ದು ಕಮ್ತದ ಅಲ್ಪ ಕೆಲವಿರ್ತೀರ ಅಕ್ಲು ಕಜಿ ಪೂಕೊಂಡು ಅಂತೀರ ಆತ ಇಲ್ಲ ಬೇರೆ ಕಜಿ ಪೂಕೊಂಡು ಬಿಡ್ಲಿಕ್ಕೆ ಎಂಚಿನ ಉಂಡು ದಾದ ಗೊತ್ತಿಜ್ಜಿ ಪಾಪ ಅವು ದಾಲ್ ತುಲಿ ಎಲ್ಲಿ ಉಂಡು ಐಟ್ ದಾದ ತಿಕ್ಕೊಂಡು ಗೊತ್ತಿಜ್ಜಿ ನಮ್ಮ ಮಾತ್ರ ಸಾಂಕಿರ ಕಣ ಇದ್ದೀನಿ ಪಕ್ಕಡ ಸೈಪು ನೀರು ಸಾಂಕನ ಇಡ್ಡೇತ ಅಂಚದು ಅಚ್ಚು ಅಂಚ ಅವು ಪಾಪ ಬುಕ್ಕ ಐನಾತಿಗೆ ಉಪ್ಪು ಕಾಂಡನ ಗೊತ್ತ ಕರೆಕ್ಟ್ ಬೊಬ್ಬೆ ಪಾಡೊಂದು ಉಪ್ಪುಂಡು ಇತ್ತಗೆ ಬಾರಿ ಖುಷಿ ಆಯ್ತು ರಡ್ಡ ದಿನ ಮೂಲ ಇದ್ದಿತ್ತು ಅಪ್ಪಗ ಬೋರ್ ಅಂತೀನಿ ತಪ್ಪಿದೆ ಬತ್ತು ಬಾರಿ ಅಂಚ ಬುಡ್ರೆ ಜವು ಬುಂಡ ಪೋಪುಂಡಿಗೆ ಬುಕ್ಕದಾದ ನಾಯಿ ಮೀನ ಪತ್ತಿನ ಪೊಕ್ಕಡ್ ಸೈಪುಂಡತ ಅಂಚ ಅಂಚೆನುಂಡು ತೋಂದುಂಡು ತುಲೆ ಅಚ್ಚ ಉಪ್ಪದ್ರು ಅಚ್ಚ ಉಪ್ಪದ್ರು ತುಲೆ ಐನಾತಿಗೆ ಉಪ್ಪ ತುಲೆ ಮೇಕಲ್ ಗಲಾಟೆ ಮನ್ಪುಂಡೆ ಅಚ್ಚು ಬುಕ್ಕ ಸಣ್ಣ ತುಲೆ ರಾಣಿ ಗಲಾಟೆ ತೋಂದುಂಡು ಕ್ಲೋಸ್ ಅಪ್ ಸ್ಮೈಲ್ ಕೊರೊಂದುಂಡು ತುಲೆ ಇಟ್ಕೊಂಡು ನಿಮ್ಮ ಟೂಪೇಸ್ಟಲ್ಲಿ ಉಪ್ಪಿದೆ ಅವ ಅಜ್ಜಿ ಅದು ಬಾರಿ ಪೊರ್ಲಾತುಂಡು ತುಕ ತುಕ ರಾಣಿ ರಾಣಿ ರಾಣಿಗೆ ಸೇರಿಸು ರಾಣಿ ರಾಣಿನ ಕಲರ್ ದುಂಬೇತಿತ್ತು ಒಂಥರ ವೈಟ್ ಲೆಕ್ಕ ಇತ್ತು ಬ್ರೌನ್ ಆತುಂಡು ಇಲ್ಲೇ ಎಂತ ಕೂಳಿ ಚಕ್ ಮನ್ಪುಕೊಂದು ಏತು ವೈಟ್ ಉಂಡು ಎಡ್ಡ ಟೂಪೇಸ್ಟ್ ಉಪಯೋಗಿಸುಂಡು ರಾಣಿ ಚುಂದುಲಿ ಅಚ್ಚು ದೊಡ್ಡ ಬುಕ್ಕ ಅಮ್ಮಗು ಬೆಚ್ಚ ನೀರು ಈ ಸೆಕೆಕೆಲ್ಲ ಬೆಚ್ಚ ನೀರು ಮೀಪುಣಿ ಮೇಕಲ್ಲ ದೊಡ್ಡ ಕಾಯೊಂದುಂಟು ಬೆಚ್ಚ ನೀರು ನಮ್ಮ ಕಮ್ತಿ ಬೆಚ್ಚ ನೀರು ಮೇನ ಬುಕ್ಕ ಯಪ್ಪ ಸೆಕೆಟ್ ಸೈತು ಈ ಚೌಳ್ ನೀರು ಮೀದೆ ಉಂತೇರಿ ರುಚಿ ಸೆಕೆಟ್ ನನ್ನ ಬೆಚ್ಚ ನೀರು ಉಂಡಂತು ಪನ್ಪುಣೆ ಬಡ್ಚಿ ಎಂಚ ಮೇಕಲ್ ಮೀಪೇರು ಗೊತ್ತಿಚ್ಚಿ ಈ ದೊಡ್ಡ ನಗಲು ಪೂರ ಏತಿದ್ದು ಬೆಚ್ಚ ಬೆಚ್ಚ ನೀರು ಮೀಪೇರು ಆತೆ ತಚ್ಚುರಂಚರು ಬೆಚ್ಚ ಬೆಚ್ಚ ನೀರು ಮೀಪುಣೆ ಚ ಮೀಪೇರು ದೇವರಿಗೆ ಗೊತ್ತ ಒಂಜಿ ಬರ್ಸ ಟೈಮ್ ನಮ್ದು ಒಂಜಿ ಚಳಿ ಬರಪುಂಡಿತ್ತು ಎಂಚಿರನ ನಮ್ಮ ಜಮ್ಮುನೆರಳೆ ಪೂರ ಕಲ್ಯಾಣ ಮರ ತುಲೆ ಮುರಣಿ ಪೂರ ಮರ ಕೆಂಪು ಕೆಂಪು ಜಂತು ನಾವು ಮುರಣಿ ಹೊರ ಬರ್ಸ ಬತ್ತನದ ಗಾಲಿ ಐಕ್ ಫುಲ್ ತಾಳದು ಪೋಂಡು ಅಪ್ಪಗ ನಮ್ಮ ಕಿತ್ತ ಇತ್ತ ಬೋರ್ಡ್ ಆಪುಂಡು ಜಮ್ಮನೆಲ್ಲ ಅಪ್ಪಗ ನಮಕ್ ಬೊಡ್ಚೇ ಬೊಡ್ಚು ಫುಲ್ ಕಾಲದ ಪಚ್ಚ ಪಚ್ಚ ಕಾಲಿಂದು ಇರ ಮಾತೋಜುಂಡು ನನ್ನ ಪಾಪ ಚನಿಲ್ಗ್ ದಾಲಿಜ್ಜಿ ಎಡ್ಡೆ ಅಂತುಂಡು ಚನಿಲಿಗ್ ಬುಕ್ಕ ಪಕ್ಕಿಲೆ ಬಾವಲಿಗೆ ಪೂರ ಎಡ್ಡೆ ಅಂತ ತಿನಿಯರೆ ಇತ್ತ ನಾನು ದಾಲ ಮುಂಚೆ ಮುಳ್ಳೆಜ್ಜಿ ಬುಕ್ಕ ಎದುರುದ ಮರಟ್ಲೆಜ್ಜಿ ಆಂಡ್ ಫುಲ್ ಖಾಲಿ ಅಂತ ಪೂಲ ಬಿಡ್ತಿಜಿ ಆಂಡ ಎದುರ್ದು ಮರ ಚೂರು ಪೂ ಪಡ್ತು ತೋಜೋಡು ಒಂಜಿತ್ತಿನ ಮೂರಣಿ ಬುಕ್ಕ ಬುಕ್ಕ ತುಯ್ಯರ ಪೋತಿಜಿ ಇತ್ತೆ ನಮಕ್ ಬೋರ್ಡ್ ಬಣ್ಣಲ್ಲ ಇಜ್ಜಿ ತುಲೆ ಪಿರವ್ರು ತೋಜುಜ ಅಪ್ಪ ಬೊಕ ಟಿಲ್ಲು ಕುಲೋನ್ ತೂಂದುಲ್ಲೆರ್ ದಾಯಪ ನಾಮೆಟ್ ನಾಯಿ ಬಿಡ್ತೀರ ಅವೇನ್ ತೂ ಬಲೆ ಅವು ಬಲ್ತಿಂಡು ಬ್ಲ್ಯಾಕ್ ಅಂಡ್ ವೈಟ್ ಟಿಲ್ಲು ಬಲ್ತೆ ಇತ್ತ ಅಪ್ಪುಂಡು ಅವ ಅಂಚು ಪೋಂಡು ಪತ್ ಕಂಜಿನ ಕಂತೆ ಅವ ಇಕ್ಕು ಬೋಡಿಗೆ ಒಂದುಂಡು ಕಂತುತಿಲೆ ಕಣ ಕಣ ಬತ್ತೆ ಅಚ್ಚು ಬುಗ ಚಿಣ್ಣುದಿಲೆ ಕಂಜಿ ಅಯ್ಯೋ ಪಮ್ಮಚ್ಚಿ ತುಲೆ ಕಂಜಿ ಅವು ಮಸ್ತ್ ಬಡಿಗೆ ಏತ್ ಇಲ್ಲಿ ತಿರುತ್ತಿದ್ರೆ ಮಲ್ಲ ತೋಂದುಂಡು ಅವೆಂತ ಅಚ್ಚು ಕಟ್ಟುನೆ ಅಡೆ ಪೋಡಿತೆ ತುಲೆ ಪಾಪ ಬಜ್ಜಿ ಪಾಪ ದಾದ ಬುಧಾರ ಮೆಚ್ಚ ಏ ಅಂಜಿ ನಮ್ಮಂತರ ಪೋಡಿ ಒಂದುಂಡು ಏ ತಿಲ್ಲಿ ಪುಣಗಟ್ಟ ನಾನಂಜಿಂಡು ಕಪ್ಪು ತಗೊಂಡು ಅಯ್ಯೋ ಇಷ್ಟ ಅಯ್ಯ ಅವು ದುಂಬು ನಮ್ಮ ಬಂದು ಕೊರಂತ ಒಂಚಿನಪ್ಪ ಜಮುನರೆಲ್ಲ ಇತ್ತು ಜಮುನರ ಬಿಡ್ತೆ ತಡ್ಡಿ ಇತ್ತ ಯಾಕೆ ಇಡ್ಲಿ ಕೊರ್ಪು ನಮ್ಮ ದೊಡ್ಡ ಬತ್ತೀರಿ ಇಡ್ಲಿ ಕೊರ್ರೆ ಅರ್ಧ ಕೊರ್ಲಿ ಅರ್ಧ ಅಬ್ಬ ತಿನ್ನೆ ಬಾ ಇಡ್ಲಿ ತಿನ್ನೋದು ಆಮೇಲೆ ಕೊರ್ಪರಿ ಅಯ್ಯೋ ಕ್ಯೂಟ್ ಬೇಬಿ ಇಡ್ಲಿ ತಿನ್ನ ಬಂದುಂಡು ಇಡ್ಲಿ ಅಯ್ಯೋ ಕೊರುಮೆ ಪಾಪ ಇಡ್ಲಿ ಇಷ್ಟ ಇಷ್ಟ ಇಡ್ಲಿ ಇಷ್ಟ ಬಚ್ಚಿನ ಗಂಜಿ ಆತ ಅಚ್ಚುಕೊನೆ ಕಿದಕ್ಕೆ ಕಟ್ಟ್ಯಾರ ಐಕ್ ಬಾರಿ ಖುಷಿ ಅಂಡ್ ಇಡ್ಲಿ ಕೊಡ್ದು ಅಚ್ಚು ಬಾಯ್ ತುಲೆ ಮುರಣಿ ಒಂಜಿ ಬರ್ಸ ಬೂರ್ನೆ ಆತನ ಫುಲ್ ಚಿಗುರುಂಡು ತುಲೆ ದೈಕಲ್ ಪೂರ ಮುರಣಿ ಫುಲ್ ಕ್ಲೀನ್ ತಿಂಡು ಅಂಡ್ ಇತ್ತೆಡ್ಡೆ ಅಂಡ್ ಪಚ್ಚ ಪಚ್ಚ ತೋಜಿಂಡು ದೈಕ್ಲೆಗಳ ಖುಷಿ ಅದುಪ್ಪು ಏತಿ ದೊಂಬುಗಂತ ಐಕ್ಲೆಲ್ಲ ಪಾಪ ನೀರು ಬಡ್ತವ್ರಂದ ಅಂಡ್ ಇತ್ತೆ ಬರ್ಸಿ ಅನಲ್ಪ ಬಾರಿ ಶೋಕ್ ತೋಜುಂಡು ಪಚ್ಚ ಪಚ್ಚ ಅದು ಅಜ್ಜದಲ್ಲಿ ಜಾಂಡ ಮಸ್ತ್ ಬರ್ಸದಾನಿ ಮಂತು ಮಲ್ಲ ಮಲ್ಲ ದೈಲಾಪ ಬುಕ್ಕ ನಮಗೆ ಜಪ್ಪೆ ರಪ್ಚಿ ಕಂಡು ಕಂಡತ ಫುಲ್ ನೀರ್ಲ ಇರ್ಕೊಂಡು ಇತ್ತೆ ಮಾತ್ರ ದೊಂಬುಗು ಎಡ್ಡೆಲೆ ಬೇಲ ಅದು ಎಡ್ಡೆ ಹಾಪುಂಡು ಪುಚ್ಚೆಲೆ ನಾಯಿಲೆ ಪುರ ಪಾಯರ ಬುಕ್ಕ ಪೆತ್ತ ಕಟ್ಟರೆಲ್ಲ ಎಡ್ಡೆ ಹಾಪುಂಡು ಬುಕ್ಕ ಎಡ್ ಬೊಕ್ಕ ಆಪುಜಿ ಎಡ್ ಬೊಕ್ಕ ಬಂಗ ಆಪುಂಡು ಇಕ್ಲಿಂಗ್ಲ ನನ್ನ ಕತ್ತಲ ಅಂದು ಬರ್ತೇನೆ ನನ್ನ ಫ್ರೆಶ್ ಅಪ್ ಆಯರಂಡು ಬುಕ್ಕ ಬರ ಪುರ ಉಂಡು ಅಂಚೆ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ ಅಂಡ please subscribe like and share bye.